ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಿರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ನಿಕುಲ್ ತುವಂದುಲ್ಲರ್ V4 ನ್ಯೂಸ್ 24/7 ಯಾನ್ ವಿಜಯ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಅಂಚನೆ ಅರುಣ ಮಸಾಲಾ ಅಂಡ್ ಅಂಚನೆ ಇನಿತ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ನಮ್ಮ ಸಂತೆ ಬತುಬೂರ್ದುನು ಕುಟ್ಲಡುಪ್ಪು ನಂಚಿನ ಸೆಂಟ್ ಅಲೋಷಿಯಸ್ ಕಾಲೇಜ್ autonomous so department of journalism ಅಂಚನೆ mass media communication and visual communication ದಕ್ಲು ಆರ್ಗನೈಸ್ ಮಾಡ್ದೇರೆ ಸೊ ಅಕ್ಲಿ ಸೊಲ್ಮೆ ಸಂದ ಒಂದಲ್ಲ and ಅಂಚನೆ ಸ್ಪೆಷಲಿ ಆದ ನಮ್ಮ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ ದಕ್ಲು ಉಲ್ಲೇರು ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ನಮ್ಮ ಓಷನ್ ಪರ್ಲ್ ದಕ್ಲು ಉಲ್ಲೇರು and ಅಂಚನೆ ಆಟೋಮೊಬೈಲ್ ಪಾರ್ಟ್ನರ್ ನಮ್ಮ ವೋಕ್ಸ್ವ್ಯಾಗನ್ ಮ್ಯಾಂಗ್ಳೂರ್ and ಅಂಚನೆ ನೆತ್ತ ಒಟ್ಟುಗು ನಮ್ಮ ಕೋ ಸ್ಪಾನ್ಸರರ್ಸ್ ನಕ್ಲೇನು ಎದ್ಕೊಂಡು ನಂಚಿನ ಪೊರ್ತು ಸ್ಪೆಷಲಿ ಆದ ರಾಯಲ್ ಹೆವೆನ್ ರೋಸ್ ಪಲ್ಲವೀಸ್ ನ್ಯೂಟ್ರಿಮಿಕ್ಸ್ BDG Pi Enterprises SL Shade Jewelers and Diamond House Ampankatta Calgary ಅಂಚನೆ ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಹೋಟೆಲ್ ಲಕ್ಷ್ಮಿ ಸಿಟಿ ಸೈಡ್ ವಿನ್ಸಮ್ ವಿನಾಯಕ ಮಾರ್ಕೆಟಿಂಗ್ ಅಂಚನೆ SN Enterprises Highlight Lighting Studio ಅಂಚನೆ ಕ್ಲಿಂಗ್ ಕೃಷ್ಣ ಕೆಫೆ ಕಾರ್ ಡೆಕೋರ್ ಕದ್ರಿ Bima Jewelers ಅಂಚನೆ ಹೋಟೆಲ್ ರೂಪಾ ಬ್ಲಾಕ್ ಅಂಡ್ ಬ್ಲಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಕಾಸ್ಟ್ಯೂಮ್ ಕಾಟೇಜ್ Indus Care Equipments Glitz Entertainment St. Joseph Engineering College and ಅಂಚನೆ Dr. MV Shetty Group of Colleges ಐತ ಒಟ್ಟುಗು Olympic Sports SDM College Post Graduate Center ಉಜಿರೆ ಅಂಚನೆ ವಾಸುದೇವ್ ಸ್ಟೋರ್ಸ್ West Coast Motors Digital Planet ಸೊ ಅಂಚನೆ ಇನಿತ ಲೀಗ್ ಮ್ಯಾಚ್ ದ ಸ್ಪೆಷಲ್ ಪಾರ್ಟ್ನರ್ಸ್ ನಮ್ಮೊಟ್ಟಿಗೆ ಉಲ್ಲೇರೆ ಸೀಸನ್ ಅವಾರ್ಡ್ ಕೊಡ್ತಿನಕಲು ಕಿರಣ್ ಕುಮಾರ್ ಕೋಡಿಕಲ್ ಅಂಚನೆ ಹೋಟೆಲ್ ಲಕ್ಷ್ಮಿ ಸಿಟಿ ಸೈಡ್ ವಿಷನ್ ಇಂಡಿಯಾ 11 Men's Wedding Studio and ಅಂಚನೆ ಸಚಿನ್ ಬೇಕ್ ಅಂಡ್ ಐಸ್ ಕ್ರೀಮ್ ಇನ್ಸ್ಪೈರ್ ನೀಟ್ ಅಕಾಡೆಮಿ ಅದ್ವೈತ್ ಹುಂಡೈ ಮಂತ್ರ IXE ಫ್ಯಾಷನ್ ವಿಲ್ಲಾ ಐತೊಟ್ಟುಗು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಬ್ಯಾಂಕ್ ಸತೀಶ್ ಕುಂಪಲ ಯುವ ವಾಹಿನಿ ರಿಜಿಸ್ಟರ್ಡ್ and ಅಂಚನೆ ದಾಸ್ ಪ್ರಮೋಷನ್ಸ್ ಹೋಮ್ ನರ್ಸಿಂಗ್ ಸರ್ವಿಸಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಮುಲ್ತ ಲೀಗ್ ಮ್ಯಾಚ್ ನಡಪುನಂಚಿನ ಪೊರ್ತು ಸುರುತ ಮ್ಯಾಚ್ ರಡ್ಡು ಟೀಮ್ ದ ನಡುಟು ಪೈಪೋಟಿ ಆಯರುಂಡು ಸೊ ಆಸ್ ಯೂಶುವಲ್ ನಿಕ್ಲೆ ಗೊತ್ತಿತ್ತಿಲ್ಲಗಾನೆ ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಕಲಾಶ್ರೀ ಕುಡ್ಲ ವರ್ಸಸ್ ಕಾರ್ ಡೆಕಾರ್ ಹರಿಣಿ ಈ ಒಂಜಿ ರಡ್ಡು ಟೀಮ್ ದ ನಡುಟು ಫೈಟ್ ಆಯರುಂಡು ಇತ್ತ ವೇದಿಕೆದ ಮಿತ್ತು ಪರ್ಫಾರ್ಮೆನ್ಸ್ ಕೊರಿಯರ ಸುರುತ ಟೀಮ್ ಆದ್ ಬರೊಂದುಲ್ಲೇರು ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಕಲಾಶ್ರೀ ಕುಡ್ಲ ಇನಿತ ಕಾನ್ಸೆಪ್ಟ್ ದಾದಾನ್ ಬಂದೊಂಜಿ ಮಾತೆರೆಗ್ಲ ಕುತೂಹಲ ಉಂಡು ಸೊ ದಾದಪ್ಪ ಅನ್ ಬನ್ನಾಗ ಇವನ್ ಜರ್ಜಸ್ ನಕುಲ ಕಾತೊಂದುಲ್ಲೇರು ಯಾಕಂದ್ರೆ ಬನ್ನಾಗ ಕ್ರಿಯೇಟಿಂಗ್ ಹೊಸ ಕಾನ್ಸೆಪ್ಟ್ ದಾದ ಉಂಡು ಅವು ಬಾರಿ ಮಲ್ಲ ವಿಷಯ ದೇಬಡ ಆ ಸುಲಭದ ಕಾನ್ಸೆಪ್ಟ್ ತಿಕ್ಕುಜಿ ಮಾತ ಮಲ್ತು ಮುಗಿದು ನಿಂಗದು ಪೂರ ಆತನ್ ನನ್ನದಾದಪ್ಪ ಕಾನ್ಸೆಪ್ಟ್ ಅಂತ ಬಂದ್ಬಿಡನೆ ಒಂಜಿ ವಿಶೇಷ ಸೊ ಇನಿ ದಾದಾಕುಲ್ ಸಿಲೆಕ್ಟ್ ಮಲ್ದಿನಂಚಿನ ಕಾನ್ಸೆಪ್ಟ್ ಅಂತ ಕೇನಾಗ ಒಂಜಿ ರೌಡಿಸಮ್ನ ಬಗ್ಗೆ ಸಿಲೆಕ್ಟ್ ಮಲ್ದೇರು ಆ್ಯಂಡ್ ಯೂಶುವಲಿ ಹೆಚ್ಚಾದ ರೌಡಿಸಮ್ದ ಬಗ್ಗೆ ನಮ್ಮ ತೂತ ಬಟ್ ದಿಸ್ ಇಸ್ ಸಮಥಿಂಗ್ ಯೂನಿಕ್ ದಟ್ ದೇ ಆರ್ ಗೋಯಿಂಗ್ ಟು ಪರ್ಫಾರ್ಮ್ ಈ ರೌಡಿಸಮ್ ವಾವಾ ಸ್ಟೈಲ್ಡ್ ಮಲ್ಪೊಲಿನ್ ಪನ್ಪೊಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಅಕುಲು ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ವಾಗ್ಮಿ ಸಿನಿ ಕ್ರಿಯೇಷನ್ ಕಲಾಶ್ರೀ ಕುಡ್ಲ ಆನ್ ದ ಸ್ಟೇಜ್ ಪ್ಲೀಸ್ ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಆರ್ಕೇಡಾ ನಂದಿಗುಡ್ಡ ಫಸ್ಟ್ ಕ್ರಾಸ್ ಜೆಪ್ಪು ಬಪ್ಪಲ್ ರೋಡ್ ಮ್ಯಾಂಗ್ಳೂರ್ ಯಾನು ರಸಸೆ ಯಾನಿಯ ರಸಸೆ ರಸಸೆ ಕೋಡೆ ಪ್ರಾಕ್ಟೀಸ್ ಸರಿ ಬರೋದಿತ್ತು ನಾ ಯಾನಿಯ ರಸಸೆ ರಸಸೆ ನಿಕ್ಲೆಗ ಅಂದ ಜಾಂಡ ತೆರ್ಪೋಲ್ಯಾ ಅಂದ ಜಾಂಡ ಅತ್ತೆ ಯಾನಿ ರಕ್ಕಸೆ ಯಾನು ಐಕಂದ ಬೈದಿನತ್ತು ಬ್ಯಾಲೆನ್ಸ್ ತತ್ತೀನಿ ದಿನ್ಯಾರ ಅಂದು ತತ್ತೀನಿ ದೇ ಇಂಚ ಮಾತ ನೋಡು ನಮಸ್ಕಾರ ಶಶಿಯರು ಶಶಿಯರೇ ಚಿಂಪೂರು ಚಿಂಪೆರೆ ರಾಮೂರು ರಾಮದಾಸರೇ ಯಾನು ಬೈದಿಂದ ಆಯ್ಕೆ ಬಣ್ಣ ಎನ್ನ ವಿರೋಧ ಪಕ್ಷದ ರಕ್ಕಸಿ ಹರಿಣಿಯು ಅರುಣಾಸುರನು ಒದೆ ಮಲ್ಪೆರೆ ಬೈ ಯಾನು ಒರಿಯತ್ತು ಎನ್ನ ಸಂಗಡಿಗಿರ್ಲ ಉಲ್ಲಿ ಯಾರವಳು ನಮ್ಮೆ ಯಾರೇ ಯಾರ್ಯಾ
ನೈಸ್ ತ್ರಿಪುರ ಸುಂದರಿ ಪಲ್ಲೆಕ್ಕ ಓಟ್ ಕಂಪಿಂದ ಡ್ರೆಸ್ ಅಡಿಡಾಸ್ ಇರ್ನ ಎನ್ನ ರಾಮದಾಸ್ ಈ ಪಲ್ಲೆಕ್ಕ ಬಣ್ಣ ಲೇಟ್ ತಾನೆ ಎನ್ನ ಕಾರ್ ಪಂಚರ್ ಆಯ್ನಿ ಕಂಡಂಡ ಬಂತೋಡು ಆರು ಊರು ಡಿಜ್ಜಾಂಡ್ ಸ್ಟೆಫಿ ನಿಜ ಆರ್ಲ ಊರು ಡಿಜ್ಜಾಂಡ್ ಒಟ್ರಾಸಿ ಮರಳು ಕಟ್ನತ್ ಮುಳು ಸ್ಟಿಟ್ಟು ಪಡು ಇದಾಯ್ತು ಹೆಲ್ಪ್ನು ಯಾನ್ ತೇಳ್ತಿಜ್ರಿ ಅಕುಲ್ ತೀರ್ಪು ಜೇರೋಳು ಇಂಚ ತೆಲ್ಪಾರಿಜ್ಜಿ ದಯೆ ಅಕುಲ್ ತೀರ್ತಿನಲ್ಲ ತೀರ್ತು ಆಡು ಇರು ಯಾನಿಕ್ಲ ಸಂಗಡಿಗೆತೆ ಸಂಡಿಗೆ ಮರಣೆ ಸಂಡಿಗೆ ಮಾನ್ಯ ತಪ್ಪಲ್ಲ ಮಾರ್ನಿ ನಾನು ಸಂಗಡಿಗೆತ ನಿಕ್ಲ ಒಟ್ಟಿಗೆ ಮೇಯ್ನ್ ಯಾನತ್ತ ರಕ್ಕಸಿಬ್ರು ರಕ್ಕಸೆ ಬ್ರೋ ಹೌವು ಮಾರೆ ಹೊಸ ಬ್ರೋ ಇಂಕ್ಲ ಮೇಯ್ನ್ ಹಾ. ಇದು ನಮ್ಮ ಕಥಾನಾಯಕ ಒಳ್ಳೆ ಕಥಾನಕ್ಕೆ ಹೆಂಚಿನ ಮೂಲ ಸಂಜಿಕ ನಾಟಕನ ಓ ನಾಟಕವೇ ಸಾಮಾಜಿಕ ನಾಟಕನ ಆಯ್ಕೆ ಮಾಡ್ಬಿಡಿ ಸರಿ ಪ್ರಾಕ್ಟೀಸ್ ಮಾತ್ರ ನಾಳೆ ಸರಿ ಮಗುರು ನಾವು ಸಂಜಿಕ ನಾಟಕ ನಮ್ಮ ಮಾರ್ಲೆಕ್ಕ ಆಯೊಳ್ಳೆ ಕಥಾನಾಯಕೆ ಬರೊಂದಿಲ್ಲ ಬಾಲ ಬಾಲ ಅಲಯ್ಯ ಪಾಪ ರಕ್ಕಸನ ಕಾರ್ ಪೊಲ್ದೇರ ಅಂದ ಯಾರು ಬೋಲ್ದಿನ ಅಂತ ಮಾರೆ ಅವ್ಳು ಏರ ಚಿಂಗ ಮುಬ್ಬಿದ್ದೀನಿ వంద జాయిన్ అవులే నికులు పోడచ్చు కైతల్ బలి నికులు రక్కಸ నకులు మార నికులే పోడి నింತೆ ఒక ఆనందనే గొప్పే వాడి నికులే పోడి కాపుಜಾ ನಮ್ಮೈತೆ ಸೇರ್ದಿಂದಾಯೆ ದಾಯೆ ಅರುಣಾಸುರನಿ ಕೆರ್ರೆ ಹಾ ನಮ್ಮ ಕೆರ್ಪಿನ ಏರೆಗಲ ಗೊತ್ತೇರೆ ಹೀರಿಂಚ ಪಾತೇರ್ನ ಎಂಕ್ಲೆಗ್ ಬಿಡು ಏರೆಗ್ಲು ಗೊತ್ತಾವ ಜೋರು ಪಾತೇರ್ ಮಾರಯ ನಾ ಮರ್ಲಗಟ್ಟಕ್ಕೆ ಮೇಲ್ಕೈ ಬರ್ತಿ ರಕ್ಕಸ ಮೇಯ್ನ್ ಆಂಡ ನಿಕ್ಕಾಟ್ ನಾ ಮರ್ಲಗಟ್ಟ ಪೊಕ್ಕಡೆ ಈ ಅಂಡ್ ಗೊಬ್ಬರ್ಚಿ ಯಾನ್ ಮೇಯ್ನ್ ನಾಳೆ ಬರ ಬೊಕ್ಕ ಉಂತಲೆ ನಿಕಲೆಂಗೆ ರಕ್ಕ ಸೇರ್ನ ಮೇಂದ್ಯ ಮೂಲ ಅಂತ ನಲ್ಬರಿಜ್ಜಿ ಮಾರ್ಲೆಲ್ಲ ಅಜ್ಜ ವರ ರಕ್ಕಸರ್ ನಲ್ಲಿ ರಕ್ಕಸರ್ಗಳ ಬೇಜಾರಾಪಜಾ ಅರುಣಾಸುರ ಗೆರಡದ ವೈಕಲ ಸಿಟಿ ಮತ್ತು ಇತ್ತನ್ನು ಬಾರ್ಲೆಕ್ಕ ರಕ್ಕಸೆ ಮಧು ದೀಪನಿ ಜುಟ್ಟು ಅಲ್ಲ ಜುಟ್ಟು ವಾಟ್ ಅದ ನಿನ್ನ ಬುದರಿಂಜ ಮಧು ಕೈಟ ಅದು ಗೈಟಿ ನಿನ್ನ ಬುದರಿಂಜ ಮಧು ಕೈಟ ಐತೆ ಮದುವೆ ಮಾರ ನಿನ್ನ ಬುದರಿಂಜ ಎನ್ನ ಬುದರೆ ಮಧು ಕೈಟ ಅವ್ವಾನ ಉಣ್ಣದ ಬುದರಿಯ ಮಧು ಕೈಟ ನಮ್ಮೇರ್ನ ಬುದರಿಂಜ ಸಿದ್ದು ಕೈಟ ಅಪ್ಪನ ಅಪ್ಪನ ಬುದರ ಕ್ಲೀನ್ ಗೊತ್ತಾನ ದಾದಾ ವಿಮಲ್ ಗೈಟ ಕೆಂತಿನ ಎಮ್ಮೆಗಳು ತಂಬಾಕು ಫ್ಯಾಮಿಲಿ ಮರ ಕುರ್ತೆಲ್ ಫ್ಯಾಮಿಲಿ ಮಾರ ಶಾಂತೆ ಸೈಡ್ ನಮ್ಮ ಸೇದಿನಿ ಅರುಣಾಸುರನ್ ಕೆರೆ ಅರುಣಾಸುರನ್ ಕೆರೋಡ ಪ್ಲಾನ್ ಮಾಡ್ಬಿಡತ್ತಾ ಪ್ಲಾನ್ ಮಲ್ಪಡು ಪ್ಲಾನ್ ಮಾಡ್ಬಿಡು ಇತ್ತೆ ಇಡಲಿ ಇತ್ತೆ ಇತ್ತೆ ಅವನಿಗೆ ಕೊಡ್ತೀನಿ ಎನ್ನ ಗೊತ್ತಲ್ಲ ಇತ್ತೆ ಇತ್ತೆ ಒಂದಾದ ಒಂದು ಎಮ್ಮೈ ಎಮ್ಮೆ ಎತ್ತಿ ಒಂದು ನಮ್ಮ ಅದು ನಮ್ಮ ಒಂದು V4 ಈ ಬರತ್ತಿ ಒಂದು ಅರುಣಾಸುರಿ ಒಂದು ನಮ ನಮ್ಮ ನಮ ಪೋದ ಅರುಣಾಸುರನ್ ಕೆರಡು ಎರಡು ಅವು ಏರು ಅವು ಏರಿಯಾ ಅವು ಈ ಟಿವಿ ಕನ್ನಡ ಒಂದು ಏರಿಯಾ ನೀರು ಒಂದು ಬರ್ತೀನಿ ನಾನು ದೂರ ಗೊಂದಾಗದಲ್ಲ ಆಯ್ತು ಇತ್ತೆ ಮುಟ್ಟಾಪನದ ಕಿರ್ರನ ಮಕ್ಕಳು ಇಂತ ಕಿರ್ನಾಡು ಅವೇ ಅವು ಈಸಿ ಒಂದು ಬರ್ತೀನಿ ಬರ್ತಲ್ಲ ಅಪ್ಪ ಕೆರ್ರೆ ಪರವಲ್ಲ ಲೇಟ್ ಔಟ್ ಕೆರ್ರೆ ಇತ್ತೆ ವಿಷಯಕ್ಕೆ ಇತ್ತೆ ಅರುಣಾಸುರನ್ ಕೆರ್ಪಿನ ಹಿಡ್ದು ಅರುಣಾಸುರೆ ವೈಟ್ ಸೈಪಿ ನಿಂತು ಇತ್ತೆ ವಿಷಯ ಗೊತ್ತಲ್ಲ ಅರುಣಾಸುರೆ ಗಂಗಾಸರ ಇದ್ದಿನ ಸೈಪಿ ಅಂಚಾದ ನಮ್ಮ ಮಧ್ಯವರ್ಜನ ಶಿಬಿರ ಪಾಡ್ನೆಂಚ ಈ ಅರುಣಾಸುರನು ಮಧ್ಯವರ್ತಿನ ಶಿಬಿರ ಮಾಡ್ರೆ ಪನ್ಪುಣ ಆಯ್ನು ಮಧ್ಯವರ್ತಿನ ಶಿಬಿರ ಪಣ್ಣ ಮಧ್ಯಾಹ್ನ ತೈಟ್ ಅದು ಬಿದೆ ಬರ್ರಿ ಬೇತದಲ್ಲ ಹಿಂಗೆ ತಿಕ್ಕೊಂದು ಬೇತೆಂಚಿನ ಮಲ್ಪುಣ ಅರುಣಾಸುರನ್ ಕೆರ್ರೆ ಯಾನ್ ಮರ ಹುಡುದು ಬಣ್ಣಗ ಪಂಚಪತ ಮೈದೆ ಇವೇ ಪಂಚಗಜ್ಜೆ ಪದ ಮೈದಿಲ್ಲ ಪಂಚಿನ ಸಾವಿರ ಪಂಚ ಮಾರ್ಲಾರ್ಲಕ್ಕ ಮತ್ತೆ ಅರುಣಾಸುರನ್ ಕೆರಡಾಂಡ ಒಂದು ಟೆಕ್ನಿಕ್ ಬೋರ್ಡ್ ಮಂಡೆ ಖರ್ಚು ಯೂಸ್ ಮಾಡ್ಬೋದು ಮಂಡೆ ಖರ್ಚು ಇತ್ತೆ ಐನೆರ್ದು ಒಂಜೆ ತೊಲೆ ವಾಳ ಒಂಜಿ ಸಂಖ್ಯೆ ಎಣ್ಣಿಗೆ ಎನ್ಯ ಈ ಎಣ್ಣಿನ ಸಂಖ್ಯೆ ಎಂದು ಆತ ಅತ್ತೆ
ಮೂಜಿ ಕರೆಕ್ಟ್ ನಾ ಮೂಲ ಆಯ್ತು ಬಂದಿರಿ ಮಂಡ ಖರ್ಚು ಬೋರ್ಡ್ ಒಂದು ಗೊತ್ತಾರತ ಒಟ್ರಾಸಿ ಲಾಟ್ ಬೋರ್ಡ್ ಮಾಡ್ಬಿಡತ್ತೆ ಇತ್ತೆ ಬೇತದ ಆತ ಮಲ್ಪುಂಡು ಮಾರಯ್ಯ ಅರುಣಾಸುರನು ಕೆರಡುಂದೋಂಡು ಅವನು ಕೆರ್ಪಿನ ಬದಲು ಒಂಜಿ ಐಡಿಯಾ ಅನ್ಬಗ ನಮ್ಮ ಶೇಖರನ್ನು ಇರ್ತ ಅಂದು ಇಲ್ಲಡ ಬಾಡ್ ನಿಜ ಶೇಖರಣ್ಣೆ ತೀರ್ದೇರಿಯಾ ಏರ ಶೇಖರಣ್ಣೆ ತೀರ್ದೇರು ತೀರ್ದಾರ ಮಗ ಮುರಣಿ ಯಾರ ತೀರುಜಿ ಬಂದಿರ ಮಾರ ಅಂಚತ್ಯ ತೀರ್ದೇರ ನೀ ಪೇಪರ್ ಬಾರ್ತೀರ್ ವಾ ಕುರ್ತಿಯಲ್ಲಿ ಕುಟುಂಬ ಮಾರಾಗಲ್ಲ ದಾನೆ ತೀರ್ ನೇನು ಪೇಪರ್ ಬಾರ್ದರಿಗೆ ಒಂದು ಬತ್ತಾಯ ರಾತ್ರಿ ಪೇಪರ್ ಸುದ್ದಾಂಜಲಿ ಪಾಡ್ತೇರು ಬನ್ನಿ ಮಾರ ಪೇಪರ್ ಪಾಡ್ರೆ ಸಕ್ಕರೆನಾ ಅಂಚ ತೀರ್ದೇರಿ ಬೇತೆ ದಾದಲ್ಲ ಐಟಮ್ ಮಲ್ಪುಡತ ಬೇತದಾದ ಮಲ್ಪ ಇತ್ತ ಕೇಸ್ ಅಂಡ ಬಾರಿ ಬಂಗ ಮಾರ ಇದು ಈತ ಮಾತ ಮಲ್ತಿ ಹೊಕ್ಕ ಹುಂಜಿವೇಲಿ ಇದನ್ನೆಲ್ಲ ಕೇಸ್ ಅಂಡ ದಾದ ಅಲ್ಪನ್ಯ ಕೇಸ್ ಅಣತ ಕೇಸಾರ ನಿಗುಲ್ ದಾಲ ಮಂಡೆ ಚಲ್ಬಚ್ಚಿ ಎಂಡೊಂಜಿ ಲಾಯರ್ ಏರ್ ಬೇ ಶಶಿಯೂರು ಶಶಿರಾಜರ್ ಅರೆ ನೀ ಡೈರೆಕ್ಟ್ ಮೀಟ ಆಪುಡ ಅರಿಲ್ಲ ಡೈರೆಕ್ಟ್ ಮೀಟ್ ಯಾರ ಜೊತೆ ಎಂಡೊಂಜಿ ಐಡಿಯಾ ಉಂಡು ಏರಿ ಅರೆ ಮೀಟರ್ ಆರ್ನು ನೀ ಸಂಗಡಿಗೆ ಏರಿ ರಾಮೂರ್ ರಾಮದಾಸೀರ್ ಅಂದ್ರೆ ರಾಮೂರು ರಾಮದಾಸ್ ಸರ್ ನಡೆ ಪೋಲಿ ವಾರಪ್ಪ ನಾವು ಬೊಡ್ಚ ಪಣ್ಣವನಿಗೂ ದಾಲ ಮಂಡೆ ಚಲ್ಬಚ್ಚಿ ದಾನೆ ನಮ್ಮೊಟ್ಟಿಗೆ ಲಕ್ಷ್ಮಣಾಸುರ ಉಳ್ಳೇರು ಅಣ್ಣ ಲಕ್ಷ್ಮಣ ಹಸುರುಳ್ಳೇರು ಅರೆ ನಿಂಚ ಮೀಟ್ ಮಲ್ಪ ಅರೇನ್ ಮೀಟ್ ಮಲ್ಪೇರ ಕುಡೊಂಜಿ ಮ್ಯಾನೇಜರ್ ಉಳ್ಳೇರಲ್ಲ ಏರಿ ಮಾಣಿಕಾಸುರೆ ಮಾಣಿಕಾಸುರ ಕೈತಾರೆ ಬೋದು ಆಗೊಂಜಿ ಫೋನ್ ಮಲ್ತಿ ಕೂಡ್ಲೆ ಆತಿ ಅಚ್ಚಕರ ಬ್ರೋ ಒಂಜಿ ವೇಳೆ ಎಚ್ಚಕೋರು ಬಂಡ ಬೊಕ್ಕ ಸುದ್ದಿದೆ ಕಾಡೆ 1 ಗಂಟೆ ಕಾಡೆ 7 ಗಂಟೆ ಸುರು ಕಿದಾರಿ ಈ ಮರ್ಲೆರಡು ಪತ್ತೆ ನಾನು ಓದಾರಿ ಅಲ್ಲ ಅವನಿಗೆ ದಾಲ್ ಗಡಿ ಬಿಡೋಣ ಇತ್ತೆ ಕೆರ್ದೆ ಬಕ್ಕ ಯಾನ್ ಅಮೆರಿಕಾ ಪೋಪೆ ನಿಗುಂದು ಈದೂರಪ್ಪ ಯಾನು USA ಪೋಪೆ ರಕ್ಕ ಸ್ಯಾಂಡಲ್ ಅಂತ ಬರಬೋಡು ಮಾರೆ ಒಂಜೆ ಮಾರೆ ಸಾವ್ ಅಂಜೇನ ಈ ಒಡೆಗೆ ಹೋಪೆ ಯಾನು ಕೊಂಡಾನಕ್ಕೆ ಪೋಪೆ ಆನು ಕಾವಾಲಯ್ಯ ನು ಕಾವಾಲಿಯ ರಾ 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 ಎನ್ನ ಮೊಬೈಲ್ ಬತ್ತೊಂದು ಕಾವಲಿ ದೋಸೆ ಅಂತ ಬೇರೆ ಸಾಕಿದೆ ಅವು ಅಂಚನದೆ ಇದಿಗೊರ್ಲೆ ಆನು ಕಾವಾಲಯ್ಯ ನು ಕಾವಾಲಿಯ ರಾ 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 ಐಡ್ದಲ್ಲ ಕಾವಲಿ ಅವು ಆಯೊಂದು ತಿನ್ಪು ಲೆಕ್ಕ ಮಲ್ತೆ ಮಾರ ಸಂತೆ ಇತ್ತೆಂಗ್ಲೆ ದಾಲ ಐಡಿಯಾ ತಿಕ್ಕೊಂದು ನಿಜ ಅರುಣಾಸುರನ್ ಕೆರ್ರೆ ಪುರ ಈ ಪೊಟ್ಟ ಐಡಿಯಾ ತೂನಗ ಎಂಕೊಂಜ್ ಎಡ್ಡ ಐಡಿಯಾ ಮಂಡೆ ಪೋಣು ದಾದಾ ಇಂಜಿನ ಇತ್ತ ಅರುಣಾಸುರ ಬರ್ಪನ ಗುಡ್ಡದ ಮಾಟಾಡೇತ ಅಂದೆ ಆ ಮಾಟಾಡಾಯ್ ಪಿದೈ ಬನ್ನ ಕಾಯನ ಮಂಡೆ ಕೊಂಜ ಹಾಕಿದ ಕೆರಂಡ ಎಂಚ ಹೌದ್ಯಾ ಮಂಡೆ ಹಾಕಿದ ಕೆರ್ನೆಂಚ ಕೊಂಚ ಐಡಿಯಾ ಎತ್ತನ್ ఆయన అంచె కిర్పిని ఎడుతు అయి సైన ముట్ట కాతన్ నెంచా ಎಂಕೊಂಜ ಐಡಿಯಾ ಎಂಚ ಇತ್ತ 7,000 ಕೊರ್ಪೆರತ್ತ ಅಂದ್ ಐನ್ ಎಂಕುಲು ಮೂಜೆ ಜನ ಪಟ್ಟೊಂಡು ಎಂಚ ಮಾರ್ಲೆಲ್ಲ ಈ ಮರಿ ಬದುಕುಲ್ಯ ಮಾರ್ಲೆಲ್ಲ ಇತ್ತೆ ಮಂಡೆ ಆಗದ ಕೆರ್ರೆತ ದಾತಾಲ್ ಪಡ್ಕೊತನ ಕಿತ ನಮ್ಮ ಪ್ರಾಕ್ಟೀಸ್ ಮಲ್ಪೋಡ್ ಪ್ರಾಕ್ಟೀಸ್ ಆಟ ಮಾಟ ರೆಡಿ ಆವಡತ್ತ ಆಟ ಆವಡತ್ತೆ ಮಾಟೆ ಮಾಟೆ ದ್ವಾ ಪೂಜ್ಯ ದಾನೆ ಅವು ಪೊಣ್ಣು ಮಾಟೆ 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 ಎಂಬಿ ಮಾಟೆ ಒಂದು ದಾನೆ ಇದು ಮಾಟೆನ ಬಕ ದಿಕ್ಕೆಲ್ಲ ಒಂಟೆ ಮಾಟೆ ಮಾಟೆ ಈ ಒಂದು ಏರ್ ಏ ಯಾನ್ ಮೇನ್ ಮಾರ ಮಾಟೆ ಬರ ಮಲ್ಪಲ ಕಿಜ್ಜಿ ಮೇನ್ ಗೊರಿದಿನ ಕೊಂಡ್ರೆ ಆಪಿಗೆ ಮಾಟೆ ಅಂತಾರೆ ಆಪಿಗೆ ಪೂರ ಪಟ್ಟದ ಕೊರ್ಪುಡಿ ಮಾರ ಯಾರು ಓದಿ ತುಲ ಒಂಜಿ ಮಿಸ್ ಸ್ವಾಮಿ ಮಂಟ ದೇವ ಇಂಚಿನೇ ಮಾಟಿದೀವ ಪ್ಯಾಂಟ್ ರಡ್ಡಿಗೆ ಅಂದಾನ ಅಂದದ ದೈಗ್ ಧೈರ್ಯಡ್ಲಾಗಿಯೋ ನಮ್ಮಂತೆ ನಾವು ಧೈರ್ಯ ಪೂರ ಇತ್ತ ಮಾಟ ರೆಡಿ ಆಂಡ್ ಐಟಿ ತರುಣಾಸುರ ಇಂಚ ಬರ್ಪೆ ಇಂಚ ಬರ್ಬೇದ ಆಯ್ನ ಮಂಡೆಗೆ ಟೈ ಅಂತ ಹಾಕೋಡು ಆಯ್ತಾ ಓ ಒಂದೇ ಈ ತರುಣಾಸುರೆ ಪೋ ಇತ ಮಾಂಟೆ ಬರ್ಪಿ ಈ ತುಯ್ಯ ರೆಜ್ಜಿ ಮಾರೆ ಎನ್ನ ಮಾಟೆ ಯಾನ್ ತಿಯರಿಜ್ಜ ಮಾರ ಅಂಚ ತುಯ್ಯ ರೆಜ್ಜಿ ಒಟ್ರಾಸಿ ಈ ತರುಣಾಸುರೆ ఏ ಈ ಅರುಣಾಸುರೆ మధుక ఐటెత్తే ಈ ಅರುಣಾಸುರೆ ಮಾರೆ ఒక ప్రాక్టీస్ అన్న మధుక ఐటెం అంటారు ಏರಿಯ ಈತ ಅವರ ಜಸ್ಟ್ ಅವರ ಅರುಣಾಸುರೆ ಹೋಗುದು ಬಲ ಅವರ ಹಲೋ హలో ಹಲೋ ఏరియా ನಿನ್ನ ಅಮ್ಮಿ అలే నిర్దుమ్ ఎనర్దుమ్ ఏరా పోతీరి ఉలై ಅವ್ ಯಾನೆ ಮಾರೆ ఏ పులై పోయింది ಅವ್ ಯಾನೆ ಪಾತೇರಿ ಮಾರೆ ఈ పాతీర్న్యా ಓ ಆಯ್ತಾ ಉಲೇರ್ದು ಬಲ ಆಮೇರ್ದು ಬಲ ನೆಟ್ಟೆದ್ದು ಪಾರಿಜ್ಜ ఈ మేర్తే పోపే మారే ಎಂಜಿನ ಎಂಟ್ರಿ ಎಕ್ಸಿಟ್ ಬೇತ ಇಜ್ಜಿ ಆಮೇರ್ದು ಬಲ ನುಕೋರು
ಅವು ಎಂಚಿನವೆ ಆ ಬೇಲಿ ಎಂಚಿನ ಬೇಲಿ ಮಾರ ಏರಿನ ಅಮ್ಮೆ ಸಾಹಿತ್ಯ ಎಂದು ಬುಲಿಪುನಿ ಅಂತ್ಯ ಬೊಕ ಒಟ್ಟಿಗೆ ಬೈದಿನ ಗೆಂಚ ಹಾಕು ಒಟ್ಟಿಗೆ ಬೈದಿನಿ ಏರಿನ ಅಮ್ಮೇರ ಬೈದಿನ ಮಾರ ಮೇತ ಅರುಣಾಸುರ ಆತ ಅರುಣಾಸುರ ಕೆರ್ರೆತ ಆ ಓ ಲಕ್ಕಮ್ಮ ರೀಬಲ ರೀಬಲ ರೀಬಲ. ರೀಬಲಯ ಬೇಗ ಹಾಕಿಲ್ಲ ಗೊತ್ತಾಂಡ ಅವ್ಳು ಬಿರೋದಕ್ಕಳು ಕುಟ್ಟು ಇರ್ ಮಾರೆ ಎಂಚಿನ ಸಾವು ಯಾರು ಪೋ ಮರಯ್ಯ ಸಾಹಿತ್ಯ ಅಲ್ಲ ಅಲ್ಲ ಸಾಹಿತ್ಯ ಬೋತಲ ನಿಕುಲ್ ದಾಯ ಅಮ್ಮ ಸರನ್ ಪುಣ್ಣು ಯಾನ್ ದಾಯ ಪಿರ ಪೋಯಿನಿ ದಾಯಿಗು ದೆಂಗದು ಕುಲ್ ದಾಕ ಗಾನ್ ತೆಂಗುದು ಕೊಳ್ಳುದು ಹಾಕ್ಯಾರೆ ಬೈದಿನ ಅರುಣಾಸುರು ಎಂಚಿನ ಕಲ್ಲ ಪೊಲೀಸ್ ಗೊಬ್ಬರ ಬೈದಿ ಮುಂಜಿ ಈತ ಬೊಟ್ಟಾಣ ಮಾರ ಮಂಡೆ ಆಗ್ತಿ ಕೆರೆ ಹಾಪಜ ಮಾರ ಎಕರ್ದಕ ಫಣದಲ್ಲಿ ಮಂಡೆ ಆಗ್ತದೆ ಕೆರೆ ಮಾಡ ಮಂಡೆ ಆಗ್ತದೆ ಕೆರೆ ಹಾಪಜ ಮಾರ ಪಾಪ ಅರುಣಾಸುರ ಏನತಿಗೆ ಮಂಡೆಗೆ ಉಮ್ಮುತ್ತಿತ್ತು ಕುಳೊಂದೆ ಮಾರ ಎಕರ್ದ ಕೊಂಚ ಮಂಡೆ ಆಗ್ತಿ ಕೆರ್ತಾರೆ ಈತ ಸಹಿತ ಬೋತೇನೆ ಮಾರ ಈಗಲೇ ಮಾರಿ ಎಕರ್ದಕ ಬಂದಕ ಬಲೆ ಬಲೆ ಫ್ರೆಂಡ್ಸ್ ಮಾರಿ ಬರ್ಬಿಡಿ ಆಯ್ ಪಾಪ ಅರುಣಾಸುರ ಮತ್ತೆ ಕಾಲ್ ಗಂಟೆ ನೆಂಚಿನ ಬಲ್ ತುಲಗ ಆಯ್ನ ಮಂಡೆಗೆ ಆಗ್ತಿ ಕೆರ್ತಿ ನಾನು ಓಲಿದೆ ಪರ ತುಲಗ ಆಯ್ನ ಮಂಡೆಗೆ ಆಗ್ತಿ ಕೆರ್ತ ನಾನು ಈತ ಮತ್ತೆ ಕ್ಲಿಯರ್ ಆತನ ಮಾರ ಪಾಪ ಏತ ಬಂಗ ಬರ್ದಿಲ್ಲ ತುಲಗ ಐತ ಒಳ್ಳೆ ಮಾತಾಡಿ 15 ನಿಮಿಷ ಬರ್ತಿ ಮಲ್ತಿ ಈ ಎಂಚಿನ ನೆಕ್ಸ್ಟ್ ಸೀಸನ್ ಇದ್ದೇನ ఒక దొండ కూడా సైపన్న తెగేదాడు ಸಾಹಿತ್ಯ ಬೋತ್ನ మార్లే నీకు ఏ పురుషోత్త అప్పుడు ಹಾಕಿ ಮೂಲೆಲ್ಲ అలా అరుణాసురుని పనిపిని మరి ఆకలింది ಪಾಪ ಅರುಣಾಸುರಿ కలకే నికల వైవట అంది ఇతే ఈ మాట ఎంత ఏ ಬಚ್ಚಿ ನಿನ್ನ ಪ್ಲಾನ್ ಬೇತದಲ್ಲಿ ಇತ್ತನ ಪಣ ಅಪ್ಪಗೆ ಪಾಸ್ ಆಪನು ಬೇತ ಪ್ಲಾನ್ ಎಂತದ ಯಾ ನಾ ಮೆಡ್ದು ಬರ್ಬೆ ಆಮೇಲೆ ದರ್ಪಣ ಯಾ ನಾ ಅಂಚ ಅನ್ಪಗ ಇಂಚ ಮಲ್ಪೆತ್ತೆ ಹಾಕು ನೀರು ಆಕರೆ ಈ ಆಕ ಏರ್ ಯಾನ ಹಾಕೋಡ ಈಶೆ ಹಾಕೋಡ ಮಾಟೀರ್ మాట ఏంತು ಯಾನ್ ಮಾಟೆ ಯಾನ್ ಅರುಣಾಸುರೇನ ಅತ್ಯ ಈ మాట ಎಂತು ಓಕೆನಾ ಇದು ಯಾ ಬರ್ಬೆ ಈ ಬಲ ತುಲ ಸರಿ ಎಂಜಿನ దో అరుణాసురుని ఆకది గిరడు ఉంది అలా దాని అల్ప బన్నగా నేను మతికేటి సైపి నేను ఏ పమ్మె అర్ధిದ್ದೀನಿ లాస్ట్ టైం ಯಾನ್ ಹೊರನ್ನೇ ಅರ್ಧದ್ದೀನಿ ಕುಡೋರು ಅರ್ಧೋಡ ಇವರು ಅರ್ಧೆ రెండుందుల ಗೊತ್ತು ಮಾರೆ ಎಂಚಿನ ನಿನ್ನ ರಕ್ಕದ ಮಾಟೆ ಮಾರೆ ಕರೆಕ್ಟ್ ಕೇನೆ ನಾನು ಬನ್ನಗ ಒಂಜಿ ಬೆಟ್ಟ ಹಾಕಣ್ಣ ಗೊತ್ತನತ ಕರೆಕ್ಟ್ ಇತ್ತಲ್ಲ ಬಲ ಬಲ ಈ ಆ ಜನ ಸೈತಿನಿ ಈರ್ದಾಗ ಯಾರಿಗೆ ಹಾಕಿನಿ ಎಂಚ ಈರ್ದ ಯಾರಿಗೆ ಹಾಕಿನಿ ನಿಕುಲ್ ಏರೇನು ಕೆರ್ರೆ ಪ್ಲಾನ್ ಏರ್ ಮಾಡ್ತೀನಿ ಅರುಣಾಸುರನ ಅರುಣಾಸುರನತ ಅಂದೆ. ಅರುಣಾಸುರೇ ಯಾನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನೆಟ್ ಬಾರಿ ಶೋಕ್ದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಕಲಾಶ್ರೀ ಕುಡ್ಲ ಸೊ ಒಂಜಿ ಜೋರ್ದ ತಾಟಿ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಸೊ ಮಾಡರ್ನ್ ಯುಗಟ್ ಮಾಡರ್ನ್ ರೌಡಿಸಮ್ದ ರಕ್ಕಸೆರಾದ ಪಿದೈ ಬತ್ತಾರ ನಿಕುಲು ಆಯ್ತಾ ಒಂಚೂರು ಎಂಕ್ ಇಂದು ಆಂಡ್ ಪಂಡ ನೆಕ್ಸ್ಟ್ ದೆತ್ತ ನಮಕ್ ಅರುಣಾಸುರೆ ಬೊಕ ಅರಣ್ಯಾಸುರ ಅವರ ಪನ್ನಗ ಒಂಜಿ ನೆಕ್ಸ್ಟ್ ಟೀಮ್ ದಕ್ಲೆಗ ಅಂದಾದನ ಫೀಲ್ ಆಂಡಿಂಗ್ ಅಂಚ ಅಂಡ್ ಅವು ಲಾಯ್ಕ್ ಅಂಡ ಒಂಚೂರು ಬಾರಿ ಎಡ್ಡಾಂಡ್ ಯಾನ್ ಬೊಕ ಬೋದು ಬಂದ್ ಬತ್ತೆ ನಿಕುಲು ಇಂಚ ಪಂಡ ತಲೆ ಬೇಜಾರಿಜ್ಜದೆ ಪೂರ ಪಂದ್ ಬೀರ ಕೇನ್ ಬೇಜಾರುಂಡ ಅಂದ್ ಅಂಚ ಸೊ ಶೋಕ್ದೊಂಜಿ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಅಂಡ್ ಕೇನ್ಗ ನಮ್ಮ ಜಡ್ಜಸ್ ನಕಲ ಪರ್ಫಾರ್ಮೆನ್ಸ್ ಎಂಚಿನ ಅಂಡ್ ದಾದಾಣ ರಕ್ಕಸ ನಕಲು ಸೀರಿಯಸ್ ಆದುಲ್ಲೆ ರೊಂತೆ ಜಡ್ಜಸ್ ನಕಲು ಒಂಚೂರು ತೆಲ್ತದ ಕಮೆಂಟ್ ಕೊರಡು ಅಂತ ಕೇನೊಂದು ಅರುಣಾಸರನು ಕೆರಿಯರ್ ಆತೆ ಇಂದಿಟ್ಟು ರಕ್ಕಸೇರಿ ನಕ್ಲನೆ ಕೆರ್ಪನು ದೇವತೆಯರ್ ನಕ್ಲು ಬರ್ರಿಜ್ಜ ರಾಜೆಗೆ ಅರುಣಾಸರ ಬಣ್ಣಗ ಅವು ಒರಿಜಿನಲ್ ಅವೇ ಅರುಣಾಸರ ಮತ್ತು ಬೇತ ಅರುಣಾಸರ ನೆಕ್ಸ್ಟ್ ದ ಟೀಮ್ ಅವೇ ತೋಜುಡು ಓಕೆ ಬ್ಯಾಕ್ ಟು ಪೆವಿಲಿಯನ್ ಅತ್ತೆ ನಿರಂಜನ್ ನಡು ಒಂಚೂರು ಸಮಯ ಇಜ್ಜಾಂಡ ನಿರಂಜನ್ ಎಂಟ್ರಿ ಬಾರಿ ಶೋಕ್ ಇತ್ತು ಅಡ್ಡೆ ಪರ್ಫಾರ್ಮೆನ್ಸ್ ಮನೀಶ್ ವಾ ತೆಲಿಕೆ ಮಾರಿ ತಿಕ್ಕರ್ ತೆಲಿಪ್ಲಿ ಆತೇನಾ ಚೂರು ಗಟ್ಟಿ ಆ ತೆಲಿಕೆಗೆ ಕೆಲವು ಮಾರ್ಕ್ ಬುರ್ದನು ಅವನಾಗ ಬಚ್ಚಿದ್ ದಾಲ ಒಂಜಿ ಬಲ ಇಜ್ಜಂದಿನ ತೆಲಿಕೆ ಎಡ್ಡಾತನ ಟೋಟಲ್ ಪ್ರತಿನ್ ಸರ್ ಅವು ಆರ್ನ ಒರಿಜಿನಲೇ ಆತ ಆರ್ ಅಂಚೆನ ತೆಲ್ಪುನ ಆತ ಆರ್ ಕ್ರಿಯೇಟ್ ಮಲ್ದಿನ
ಅವೇ ಗೊತ್ತಿಜ್ಜ ಒರಿಜಿನಲ್ ಏರ್ ಮತ್ತೆ ತೆಲಿಕೆ ಒರಿಜಿನಲ್ ಬೇತುಂಡು ಸರ್ ಒರಿಜಿನಲ್ ಬೇದ ಅವು ಒಂದಕ್ಕೆ ಏನು ಕತೆ ಸರ್ ಒರಿಜಿನಲ್ ಒಂದು ಒತ್ತಕ್ಕೆ ಒರಿಜಿನಲ್ ಅವರ ಬರಡು ಒರಿಜಿನಲ್ ಅವರ ಆತೆ ರಕ್ಕಸನ ಮೊನ್ನೆ ಗೊತ್ತಾಗ್ತದೆ ಸರ್ ಅಂಚ ಒರಿಜಿನಲ್ ನಿಜ್ಜಿ ಸ್ವರಾಜ್ ಜಾತೆ ಒರಿಜಿನಲ್ ಸ್ವರಾಜ್ ಮ್ಯೂಟ್ ಮಂದಿ ಸರ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಎಡ್ಡೆ ಪಂಚಾಯತ್ ಎಲ್ಲೆ ಕಾನ್ಸೆಪ್ಟ್ ಪತ್ತೊಂದು ಈ ಮೈಥಾಲಜಿಕಲ್ ಸಬ್ಜೆಕ್ಟ್ ಬತ್ತಿ ಕೂಡಲೇ ಐಟ್ ಅವು ಇಂಚಲ ಮಲ್ಪೊಲಿ ಪನ್ಪುನಂಚಿನ ಪಾಸಿಬಿಲಿಟಿ ಮಸ್ತ್ ಉಪ್ಪುಂಡು ಪ್ರತಿಯೊಬ್ಬರನ್ನ ಪಂಚ ಎಡ್ಡೆ ಆಯ್ತು ಒಂಜಿ ಹೊಸ ಮೆಂಬರ್ಲ ಬೈದೇರು ಒಂಜಿ ಲೇಡಿ ಮೆಂಬರ್ಲ ಬೈದೇರು ಆರು ದುಂಬದ ಟೀಮ್ ಮುಂದೆ ಇಟ್ಟಿರ್ತಾರ ಪರ್ಫಾರ್ಮೆನ್ಸ್ ಇರ್ತಾರ ಫಸ್ಟ್ ಇಟ್ಟಿರ್ತಾರೆ ಓಕೆ ಮಸ್ತ್ ಖುಷಿ ಅಂಡ್ ತೆಲ್ತ ಎಂಕ್ಲು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಅವು ಬಣ್ಣ ನೀರು ಪೂರ ವೇಷ ಬಾಡ್ದಾರತ್ತೆ ಸರ್ ಅಂಚ ಗುರ್ತದಿಕ್ಕೆ ಒಂದಿಜ್ಜಿ ಮುರಂದೇಟ್ ಇತ್ತೇರು ಮುಕ್ಲೆ ಎತ್ತೇರತ್ತೆ ಯಾನೊಂಚೂರು ಕೆಟ್ಟೇನ ಭಾರಿ ಶೋಕಾಂಡ್ ಸರ್ ಕಮೆಂಟ್ಸ್ ಬಂದಿನ ವಿನೀತ್ ತೊಂದರೆ ನೋ ಪ್ರಾಬ್ಲಮ್ ఆయన పాడుతారు సార్ టీవీ పాడుతారు మూలు మాత్రం ಓಕೆ ಥ್ಯಾಂಕ್ ಯು ಶಶಿ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಇತ್ತ ನಮ್ಮ ಚೈತ್ರ ಶೆಟ್ಟಿಡಕ್ಕೆ ಏನ್ಗ ಪರ್ಫಾರ್ಮೆನ್ಸ್ ಎಂಚಾನ್ ದಾದಾನ್ ಮಸ್ತ್ ಖುಷಿ ಆನಿಂಗ್ ಪರ್ಫಾರ್ಮೆನ್ಸ್ ಥ್ರೂ ಔಟ್ ಎಡ್ಡೆ ಕಾಮಿಡಿ ಇತ್ತಂಡು ನಾವು ಡೂಟುಂಜಿ ಆ ಮಾಟದ ಒಗ್ಗರ ಸ್ಟಾರ್ಟ್ ಆಪಿನಿರ್ದು ಮುಂಚೂರು ಅಲ್ಪ ಪಂಚಸಿತ್ತಜಿ ಬಟ್ ಥ್ರೂ ಔಟ್ ಎಡ್ಡೆ ಪಂಚಸಿತ್ತನು ಲೈಕ್ ಖುಷಿ ಆದ್ರೆ ನಮ್ಮ ತೆಲ್ತೊಂದಿತ್ತ ಬಕ್ಕ ಮನೀಶ್ ಅಂದ್ ಕರೆಕ್ಟ್ ಇರ್ ಪಂಡರತಿ ತೆಲ್ತಿಜಿಂದ ಅಲ್ಪ ಮಾರ್ಕ್ ಇರ್ನ ತೆಲ್ಕೆಗೆ ಮುಲ್ಪ ಪಾಕ ಮಾರ್ಕ್ ತಿಕ್ಕತೀನಿ ಕರೆಕ್ಟ್ ಪತ್ತದಾರವೆ ನನಗೆ ಇರ್ ಪೂರ ಆಕ್ಟೆಡ್ ಒಂದು ತೆಲ್ತಾರಡ ಬೇಸಿಕ್ ಮಿನಿಮಮ್ ಪಾಸಿಂಗ್ ಮಾರ್ಕ್ ತಿಕ್ಕೊಂಡು ಫಾರ್ ಶೋರ್ ಸತ್ಯ ಎಡ್ಡೆ ಉಂಡಾರ ನಾವು ತೆಲ್ಕ್ಯಾರ ಬಿಕ್ಕದು ತೆಲ್ಪುನ ಖುಷಿ ಆಪುನ್ ಕೇನಾರೆ ಲೈಕ್ ನಮಕ್ಲ ತೆಲ್ಕ್ಯಾರ ಉಂಜಿ ಇಂಕ್ ಕನ್ಸನ್ ಇತ್ತೀನಿ ಈರ್ನ ಪುದರ್ದಾದೆ ಪೊನ್ನನ ವೀಣಾ ಇಂಕ್ ನೆನಪುಂಡಾರ ಇತ್ತಿನ ಲಾಸ್ಟ್ ಟೈಮ್ ಇತ್ತರ ಇಜ್ಜು ಗೊತ್ತು ಬಟ್ ಐ ರಿಮೆಂಬರ್ ಹರ್ ವೆರಿ ವೆಲ್ ಬಿಕಾಸ್ ಆರ್ ಶೋ ಪರ್ಫಾರ್ಮ್ ಮಲ್ಪರ್ ಶೀಸ್ ಆರ್ ಸ್ಟೇಜ್ ಮಸ್ತ್ ಲೈವ್ಲಿ ಉಳ್ಳೇರು ಇಂಕ ಆರು ಒಂಚೂರು ಕಮ್ಮಿ ಯೂಸ್ ಆಯಿರಂದ ಅಂಡ್ ನಾವು ಯಾನ್ ಕಾತೊಂದಿತ್ತೆ ಅರ್ಧಾನೆ ಉಳ್ಳೈಪೋಯಿನಿ ಅರ್ಧ ಸೈಡ್ ಹಿಡ್ದು ಪಂಚಸ್ ಕಮ್ಮಿ ಉಂಡು ನಾನಿಕ್ ಬಟ್ ಅದರ್ವೈಸ್ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ನಿಖಲ್ನ ರಜ್ಜಂತಲ್ಲ ಮಸ್ತ್ ಶೋ ಕಾತುಂಡು ಈಗ ನಾವು ಉದ್ದದ ಒಂದಕ್ಕೆ ನಾನು ಆಜ್ ಮಾಡ್ಕೊಡ್ತೇನೆ ನೆನಪಿಲ್ಲದೆ ಆಜ್ ಮಾರ್ಕ ಈರೊಂಜೀರ್ನ ತೆಲಿಕೆನ್ ರೆಕಾರ್ಡ್ ಮಲ್ತ್ಕೊರ್ಲೆ ಬೋರ್ಡ್ ಆಪುಂಡು ಬೋರಾನ ಕೇಂದ್ರೆ ಬೋರಾನ ಗತಿ ಅನ್ ರಾತ್ರಿ ಇಂಚ ಕಣ್ಣು ಕೂಡ ಒಂದು ಬೇಲೆ ಮಲ್ಪನ ಒಂಜಿ ಅಲ್ಪ ಸೈಡ್ ಅಪ್ಪ ಪ್ಲೇ ಅಂಡ ಒಂಜಿ ಎಚ್ಚರಿಕೆ ಅವತ್ತ ಅಂಚ ಮಸ್ತ್ ಶೋ ಕಾತುಂಡು ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಇಂಚ ಉಪ್ಪೋಡ್ ಪರ್ಫಾರ್ಮೆನ್ಸ್ ಇಪ್ಪಲ ನೀಟ್ ಕಾಮಿಡಿ ಆ್ಯಕ್ಚುಲಿ ಒಂಜಿ ವಿಷಯ ಇತ್ತು ಓಲ್ ದಾದ ಪಾತ್ರ ಒಂದಿತ್ತಿನತ್ತು ಒಂಜಿ ಎಡ್ಡೆ ಫ್ಲೋ ಇತ್ತಂದ್ರೆ ಎಡ್ಡೆ ಸ್ಟಿಚ್ ಮಲ್ತಂದು ಪೋತಾರೆ ನಿಕ್ಕಲು ವಿಷಯ ಅನ್ಲ ಒಂಜಿ ಡೈಲಾಗ್ಸ್ ಅನ್ಲ ಸೊ ಇಟ್ ವಾಸ್ ವೆರಿ ನೈಸ್ ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಬೊಕಲಾರೆ ಖುಷಿ ಅನ್ನಂಗೆ ಅರುಣಾಸುನ್ ಕೇರ್ಪುನಂತೆ ಮಂದಿ ಯಾನ್ ಆ್ಯಕ್ಚುಲಿ ಅರುಣನ್ನ ನಂಜಿ ಗೆಸ್ಟ್ ಅಪಿಯರೆನ್ಸ್ ಉಪ್ಪು ನೆಂದಿನಿ ಎಂಕ ಅಂಚ ಖುಷಿ ಆದಿನತ್ತು ಯಾನ್ ಎಣ್ಣೆ ಒಂಜಿ ಅರುಣನ್ನ ಪೇಮೆಂಟ್ ಬಂಗಾಬುಡು ಯಾನ್ ಎಣ್ಣೆ ಆರ್ಮಿನಿ ಬತ್ತದ ಮೇ ಒಂಜಿ ಮಕ್ಕಳು ಕಡ್ಪುನ ಮೀನಿ ದಾಲ ಉಪ್ಪು ಒಂದು ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಶೆಟ್ಟಿ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಸರ್ ಮನ್ಲೆ ಸರ್ ಎನ್ಚಾನ್ ಪರ್ಫಾರ್ಮೆನ್ಸ್ ಕಲಶ್ರೀ ಕುಟ್ ಯಾನ್ ಕಡೆಮುಟ ಅರುಣಾಸುರನ್ ಕಾತೊಂದಿ ತಿನಿ ಎಪ ಬರ್ಪೆ ತುನ ಅರುಣಾಸುರಿ ಮೊಕ್ಲ ನಡುಟೆಲ್ಲಿ ಅರುಣಾಸುರಿ ನನ್ನ ಒಂಜಿ 10 ನಿಮಿಷ ಬರ್ಪೇರು ಸರ್ ಅವ್ರು ಬಾರಿ ಪುರ್ಲದ ಒಂಜಿ ಕಾನ್ಸೆಪ್ಟ್ ಎಂಕಿ ಕಾನ್ಸೆಪ್ಟೇ ಬಾರಿ ಖುಷಿ ಆಯ್ಲಿ ರಕ್ಕಸನಕ್ಲೇನು ಪಾಡೊಂದು ಒಂಜಿ ನಾಟಕದೊಲೆ ನಾಟಕ ಮಲ್ಪೊನಂಚಿನ ಕಾನ್ಸೆಪ್ಟ್ ಭಾರಿ ಪಂಚಸ್ ಭಾರಿ ಶೋ ಕೊಡ್ತಾರೆ ಅವಲೋಲ್ ಪಂಚಸ್ ಕೊರೊಂದು ಪೋತಾರೆ ಮಾಟೆ ಎಂದು ಬಂದಾಗ ಒಂತೆ ಓಲಾ ಒಂಜಿ ನೋಬಲ್ ತೆರ್ಪುಗ ಅಂದು ಬೊಕ ಪುಡ್ಚಿ ತೊಂದರೆ ಇಜ್ಜಿ ಬೊಕ ನೆಕ್ಸ್ಟ್ ಸ್ಟೆಪ್ ಒಂಥರ ಬೇತಿನ ರೀತಿ ಪೋಂಡು ಒಟ್ಟು ಕಾಮಿಡಿ ಬೊಕ್ಕ ಒಂಜಿ ಹೊಸ ರೀತಿದ ಒಂದು ಕಾನ್ಸೆಪ್ಟ್ ಒಂದು ಬಹುಶಃ ರಕ್ಕಸನಕ್ಲೇನು ಪತ್ತೊಂದು ಕಾಮಿಡಿ ಮಂತಿನ ಒಂದು ಹೊಸ ರೀತಿದ ಕಾನ್ಸೆಪ್ಟ್ ಸೂಪರ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಜಡ್ಜಸ್ ನಕ್ಲು ಮಾರ್ಕ್ಸ್ ಆಲ್ರೆಡಿ ಪಾಡ್ದುಪ್ಪೇರು ಆ್ಯಂಡ್ ಇತ್ತಕ್ಕೇನ್ಗ ಅಕ್ಲ ಸ್ಪೆಷಲ್ ಮಾರ್ಕ್ಸ್ ಏತ್ ಪೋಪುಂಡು ಬಂದು ಔಟ್ ಆಫ್ 10 ಸೊ ಶಶಿ ಸರ್ ಸ್ಪೆಷಲ್ ಮಾರ್ಕ್ಸ್ ಏತ್ ಔಟ್ ಆಫ್ 10 ನಮ್ಮ ಕಲಶ್ರೀ ಕುಡ್ಲಾ ಟೀಮ್ ವರ್ಮಾ 9 ಪಾಯಿಂಟ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ವೆಲ್ ಚೈತ್ರಾ ಶೆಟ್ಟಿ 10 ಓ ದೇವರ ಹೌದು ನಾನು ಎಲ್ಲಿದ್ದೀನಿ ಫಸ್ಟ್ ಬರ್ತೇನೆ 9 ಪಾಯಿಂಟ್ಸ್ ಮೈಮ್ ರಾಮದಾಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ 10 ವೈಕಾರ್ ಒಂದು ಎಕ್ಸ್ಟ್ರಾ ಮಾರ್ಕ್ ಕೊರು ನೀನು ಗೊತ್ತಾಯ್ತು ನಿಕ್ಲೇದಲ್ಲ ತೆಲ್ಕೆಗ ವಾವ್ ಸೂಪರ್ ತೆಲ್ಕೆಗ 10 ಪಾಯಿಂಟ್ಸ್ ಆರ್ 9 ಕೊರಿಯರ್ 10 ಕೊರಿಯರ್ ಐಕ್ ಅಜ್ಜಿ ರಾಮಸರ ದೇರ್ಪನಾಗ ತಿಕ್ಕಿನ ಇಜ್ಜಿ ಅನ್ಪನ್ಪ ಇಂಕ್ 10 ಕೊರ್ರೆತ್ತೀನಿ ಬಕ ಅನ್ವರ 9 ನೆನ್ನಿ ಇದಾಯ ಪಂಡೆ ಇಂಕ 6 ಒಂಚೂರು ಕಮ್ಮಿ ಏನಿಕ್ ಒಂಚೂರು ಬೇಜಾರ ನಾರಿಗೆ ಅದಾಪ ಲೈವ್ ಉಳ್ಳೆ ಸ್ಟೇಜ್ ಬಕ ಹಿಂಗ ಬಟ್ ಓವರ್ ಆಲ್ 10 ಆತನ್ ಪರ್ಫಾರ್ಮೆನ್ಸ್ ಸಂಚಾನ್ 10 ಕೊರಿ ಐ ಮೀನ್ ಎಂಕ್ ಎನ್ನ ಹಿಸಾಬ್ ಸೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಸೋ ಮಚ್ ಕೇನ್ ನ ವರ್ಚಿತ್ತನ್ ದಾಯ 10 ಕೊರಿಯರ್ ಬಂತು
ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಮನೊಂದು ಇತ್ತ ವೇದಿಕೆದ ಮಿತ್ತು ಆಸ್ ಯೂಶುವಲ್ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಸೀಸನ್ ಅವಾರ್ಡ್ ಕೊರ್ರೆ ಯಾನ್ ವೇದಿಕೆದ ಮಿತ್ತಲ್ ಎತ್ತೊಂದುಲ್ಲ ಡೈರೆಕ್ಟರ್ ವಿಷನ್ ಇಂಡಿಯಾ ಮೊಹಮ್ಮದ್ ಸಿರಾಜುದ್ದೀನ್ ದಯಮಲ್ತ ಮಿತ್ತ ಚಾವಡಿ ಬರೋಡು ವಿನಂತಿ ಮಲ್ತೊಂದುಲ್ಲ. ಲಕ್ಷ್ಮಣ್ ಸರ್ ಎಂಗ್ಲ ಡೈರೆಕ್ಟರ್ V4 ನ್ಯೂಸ್ ದಯಮಲ್ತ ದಾರಿನ ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದು. Thank you so much team Wagmi Cine Creations Kalashri Kudla. Thank you so much. Ini nama ಕಾರ್ಯಕ್ರಮಗೆ ಮೊಹಮ್ಮದ್ ಸಿರಾಜುದ್ದೀನ್ ಸರ್ ಉಲ್ಲೇರ್ ಡೈರೆಕ್ಟರ್ ವಿಷನ್ ಇಂಡಿಯಾ. ಸೊ ಅರೆಲ್ಲ ಬಾರಿ ಅಂಕುಲ್ ಮೋಕೆಡ್ ಎತ್ಕೊಂಡಲ್ಲ and we have a token of love. Can we have the memento please? V4 ನ್ಯೂಸ್ ಪನ್ನಗ ಎಂಕುಲು ತುಂಬುರ್ದಿಂಚಿಲ ಮ್ಯಾಂಗ್ಳೂರ್ ಪ್ರೀಮಿಯರ್ ಲೀಗ್ ಸ್ಟಾರ್ಟ್ ಮಲ್ಪನ ಹಿಡ್ದಿಂಚಿಲ್ಲ ಲಕ್ಷ್ಮಣ್ ಸರ್ ನಮ್ಮ ಒಂಜಿ ಕ್ಲೋಸ್ ಫ್ರೆಂಡ್ ಆದ್ ಎಂಕಲ್ನ ವೆಲ್ವಿಷರ್ ಆದ್ ಏಪಲ ಇತ್ತೇರು ಅಂಚಾದು ಪುನಃ ನಮ್ಮ ಎಪ್ಪಲ V4 ದೊಟ್ಟುಗುಲ್ಲ ವಿಷನ್ ಇಂಡಿಯಾ ಪನ್ಪಿನ ಒಂಜಿ ಹೊಸತ್ ಪ್ರಾಜೆಕ್ಟ್ ಆದುಪುಂಡು ಐತ ವಿಷಯ ಒಂಚೂರು ಪನ್ಪಯನ್ ಏನ ಪಂಡ ಒಂದೊಂಜಿ ನಮ್ಮ ಕುಡ್ಲಗಾದ್ ಇತ ಜಾಸ್ತಿ ಪೂರ ಫಾರಿನ್ ಕಂಟ್ರೀಸ್ ಪೂರ ತೂನಗ ಎಂಕಲೆ ನ್ಯೂಸ್ ಬರ್ಪುಂಡು ಒರಿಯೇ BMW ವಿನ್ನಾಯ ಒರಿಯೇ ಇಲ್ಲು ವಿನ್ನಾಯ ಅವು ಇಂದು ಪೂರ ಅಂಚ ಎಂಕಲ್ ಒಂಜಿ ವಿಷನ್ ಇಂಡಿಯಾ ಪಂದ್ ಒಂಜಿ ಹೊಸತ್ ಪ್ರಾಜೆಕ್ಟ್ ಸ್ಟಾರ್ಟ್ ಮಲ್ದ ಅವು ಎಂಚಿನ ಪಂಡ ಪರ್ ಮಂತ್ ಒಂಜಿ 1000 ರೂಪೀಸ್ ಸೇವ್ ಮಲ್ಪುನಂಚಿತ್ನ 20 months ಸೇವ್ ಮಲ್ತಾಡ ಐಟ್ ನಿಕಲೆಗ್ 20 months ಸೇವ್ ಮಲ್ತಿನೈಟ್ ಬೋರ್ಡ್ ಪುನಃ ಪ್ರಾಡಕ್ಟ್ಸ್ ಪೂರಲ್ಲ 20,000 ಹಿಡಿದು ಮಿತ್ತದ ಪ್ರಾಡಕ್ಟ್ಸ್ ನಿಕಲೆಗೆ ಆಟೋಮೆಟಿಕ್ ಅದು ತಿಕ್ಕೊಂಡು ಐತ ನಡುಟು 20 ತಿಂಗಳದ ಡ್ರಾಸ್ ಉಪ್ಪುಂಡು 20 ತಿಂಗಳು ಒಂಜೊಂಜಿ ತಿಂಗಳು 3 4 5 ಪನ್ಪಿನ ಡ್ರಾ ಉಪ್ಪುಂಡು ಐಟ್ ವಿನ್ನಾಯಿನ ಕಲೆಗ್ ಆಜಿ ಇಲ್ಲು 13 2 wheelers 2 4 wheelers ಅಂಚನೆ ಗೋಲ್ಡ್ ಐತೊಟ್ಟಿಗೂ ಕ್ಯಾಶ್ ಪ್ರೈಸಸ್ 20 lakhs ವರ್ತ್ ಕ್ಯಾಶ್ ಪ್ರೈಸಸ್ ಅಂಚಿತ್ನ ಪೂರ ತಿಕ್ಕೊಂಡು ಒಂದು ನಮ್ಮ ಕುಡ್ಲದ ಪಂಪ್ವೆಲ್ ಸರ್ಕಲ್ಡ್ ಪುನಃ ಓನಿಕ್ಸ್ ಬಿಲ್ಡಿಂಗ್ ನಮ್ಮ ಆಫೀಸ್ ಮಲ್ದ ಅಂಚೆನೆ 4 ಕಡೆಟ್ ದಕ್ಷಿಣ ಕನ್ನಡ 4 ಕಡೆಟ್ಲ ಆಫೀಸ್ ಮಲ್ದ ನಿಕುಲ್ ಪೂರಲ ಒಂದೆತ್ತ ಸದುಪಯೋಗ ಪಡಿಪ ಒಂದು ಗೆತನೊಲಿ ಅಂಚ ವಿಷನ್ ಇಂಡಿಯಾ ಪನ್ಪಿನ ಸ್ಕೀಮ್ ನಿಕಲೆಗೆ ಏರಂಡ ಒಯ್ಟನ್ಲ ತಿಕ್ಕಂಡ ನಿಕುಲ್ಲ ಜಾಯ್ನ್ ಆಲೆ ಐತೊಟ್ಟಿಗೂ ಲಕ್ಷ್ಮಣ್ ಸರ್ಲ ಪನ್ಪೆ ಒಂಜಿ ಸಪೋರ್ಟ್ ಏಪಲ ಉಪ್ಪೋಡು ಎಂತ ಇದೊಂದು ಇತ್ತಿನಕ್ಕನೆ. Thanks a lot. Thank you so much sir. And Vision India the concept ನಿಜವಾದ ಬಾರಿ ಇಷ್ಟ ಉಂಡು and ಮಸ್ತ್ ಜನ ಇಟ್ ಸೇರ್ಲಕ ಆವಡ್ and successful ಆವಡಿರ್ನ ವಿಷನ್. Thank you so much sir. Thank you so much. Thank you. Sun Premium Refined Sunflower Oil presents Comedy Premier League Season 4, powered by Land Trades Builders and Developers, Aruna Masala, Beverage Partner Nandini, Hospitality Partner The Ocean Pearl, Automobile Partner Volkswagen Mangalore, co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Hotel Rupa, Dr. M.V. Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports and Digital Planet.